ಹರೇ ಕೃಷ್ಣ. ಈ ಭೌತಿಕ ಜಗತ್ತದ ಅನೇಕ ಥರದ ಜೀವರಾಶಿಗಳು ಮನುಷ್ಯ ಜನ್ಮ ಅತ್ಯಂತ ಶ್ರೇಷ್ಠವಾಯಿನ ತಾಯಪಂಡ ಭಗವಂತೆ ಈ ಮನುಷ್ಯ ಜನ್ಮ ಕೋರ್ಪಿನ ಉದ್ದೇಶನೇ ಅರೆನು ತೇರಿಯೊಂದು ಅರೆನಾಡೆ ಪೋಯರ ಕೋರ್ಪಿನಂಚಿನ ಒಂಜಿ ಅವಕಾಶ. ನಮ್ಮ ಅಮ್ಮನ ಬಂಜಿಡು ಉಪ್ಪುನ ಮುಟ್ಟ ನಮಕ್ ಭಗವಂತನ ಗೇನ ಉಪ್ಪುನು ಯಾಪ ನಮ್ಮ ಅಮ್ಮನ ಬಂಜಿಡು ಬಿದೈ ಬತ್ತಾನ ಈ ಭೌತಿಕ ಪ್ರಪಂಚದ ಸ್ಪರ್ಶಗೊಳಗಾಯಿನೇ ನಮ್ಮ ಮಾಯದ ವಶಕ್ಕೆ ಒಳಗಾಪ. ಪರಿಣಾಮವಾದ ಅನೇಕ ಥರದ ಕಷ್ಟ ನಷ್ಟ ಸಮಸ್ಯೆಗೊಳಗಾಪ. ಭೌತಿಕ ಪ್ರಪಂಚದ ತ್ರಿಗುಣಗೊಳಗಾದು ನಮ್ಮ ಏರು ನಮ್ಮ ಒಲ್ತು ಬೈದಿನಿ ನಮ್ಮ ಓಡೆಪೋಡು ನಮ್ಮ ಉದ್ದೇಶದಾದ ನಮ್ಮ ಏರಿನ ವಿಭಿನ್ನಾಂಶ ಪಂಪನೇ ಮರತದು ಈ ಸಂಸಾರ ಪಂಪನ ಭವಸಾಗರ ತಿಕ್ಕದು ಬೂರೊಂದು ನರಳೊಂದು ಒಪ್ಪುವ ಒಂದು ಎನ್ನ ವರ್ತಿನ ಕತೆ ಆಯ್ತು. ಹೆಚ್ಚು ಕಡಿಮೆ ಮಾತೇರ್ನಲ್ಲ ಆದುಂಡು ಇಂಚಿನ ಪೊರ್ತದು 2020 ಇಸವಿಡು ಜಗತ್ತಿನ ಕೊರೋನಾ ಪಂಪಿನ ರೋಗ ಕಾಡೊಂದುಪ್ಪನ ಪೊರ್ತು ಮಾತೇರ್ಲ ಇಲ್ಲದು ಲೈಡುಪ್ಪುನಂಚಿನ ಪರಿಸ್ಥಿತಿ ಅಂಚಿನ ಪೊರ್ತುಡು ಇಸ್ಕಾನ್ ರಾಧಾ ಗೋವಿಂದ ಮಂಗಳೂರು ಒತ್ತಿಡ್ದು ಶ್ರೀ ಭಗವದ್ಗೀತೆ ಪನ್ಪುನ ಒಂಜಿ ಕ್ಲಾಸನ್ನು ಆನ್ಲೈನ್ ಮುಖಾಂತರ ಸ್ಟಾರ್ಟ್ ಮಾಡ್ತೀರು. ಪ್ರಾರಂಭಡು ಎಂಕ ಅವು ತಿಕ್ಕಜಿ ಒಂಜಿ ವರ್ಷ ಕರಿನೆ ಆ ಲಿಂಕ್ ಎಂಕ ತಿಕ್ಕಂಡು ಕ್ಲಾಸ್ಗೆ ಜಾಯಿನ್ ಆಪಿನಂಚಿನ ಭಾಗ್ಯ ತಿಕ್ಕಂಡು ಈ ಭಗವದ್ಗೀತೆ ಎನ್ನ ಜೀವನಡು ಮಹತ್ವದ ಪರಿಣಾಮನೇ ಬೀರುಂಡು. ಈ ಭಗವದ್ಗೀತೆ ಪನ್ಪವು ಅವು ಸಾಮಾನ್ಯ ಜ್ಞಾನ ಆಯ್ತು. ಭಗವಂತೆ ಸ್ವತಃ ಕುರುಕ್ಷೇತ್ರ ಯುದ್ಧಡು ಅರ್ಜುನನ ಮುಖಾಂತರ ನಮ್ಗೆ ಪೂರ ಕೊರನಂಚಿನ ಒಂದು ಜ್ಞಾನ ಅವು ಕತೆ ಆಯ್ತು. ಅವು ತತ್ವಶಾಸ್ತ್ರ ಭಗವದ್ಗೀತೆ ನಮ್ಮ ಜೀವನಡು ನಮ್ಮ ಅಳವಡಿಸಿನ ನಮ್ಮ ಪರಿಪೂರ್ಣತೆ ಸಾಧ್ಯ ನಮ್ಮ ಪರಿಶುದ್ಧತೆ ಇಲ್ಲ ಸಾಧ್ಯ ಅದುಂಡು ಅಂಚಿನ ಭಗವದ್ಗೀತೆ ಯಾಪ ಎನ್ನ ಜೀವನಡು ಎಂಟ್ರಾಂಡ ಎನ್ನ ಜೀವನಡು ಶೈಲಿಯ ಬದಲಾವಣೆ ಅಂಡು ಜೀವನದ ಮಹತ್ವವನ್ನು ತೆರೆಯುವಂಡೆ ಜನ್ಮ ಸಾರ್ಥಕತೆಯನ್ನು ಎಂಚ ಮನ್ಪೋಲಿ ಪಂಡದು ತೆರೆಯುವಂಡೆ ಎನ್ನ ಜೀವನ ಶೈಲಿಡು ಮಸ್ತ್ ಬದಲಾವಣೆ ಉಂಡು. ಅವು ಆಹಾರ ಪದ್ಧತಿ ಆದಿಪ್ಪು ನಡೆನುಡಿ ವಿಚಾರ ಆದಿಪ್ಪು ಭಗವದ್ಗೀತೆದ ದಿನನಿತ್ಯಲ ಭಗವದ್ಗೀತೆಯನ್ನು ಕೇಳೋದು ದಿನನಿತ್ಯದ ಕರ್ತವ್ಯನು ಮಂತೊಂದು ಭಗವಂತನ ಬಗ್ಗೆ ಕೇನೊಂದು ಪಠನ ಮಂತೊಂದು ಕಿಂಚಿತ್ ಭಗವತ್ ಸೇವೆನು ಮಂತೊಂದು ಜನ್ಮ ಸಾರ್ಥಕದ ಕಡೆಗೆ ಹೆಜ್ಜೆ ದಿಯೊಂದುಲ್ಲೆ. ಭಗವದ್ಗೀತೆ ಕ್ಲಾಸರು ಶುರುವಾಯಿನ ಎನ್ನ ದಿನಚರಿ ಇನಿ ಭಾಗವತಮು ಚೈತನ್ಯ ಚರಿತಾಮೃತ ಆತ ಮಾತ್ರ ತಂದೆ ಭಕ್ತರನ್ನ ಸಂಘದೊಟ್ಟಿಗೆ ರಾಮಾಯಣ ಮಹಾಭಾರತ ಅನೇಕ ಪುರಾಣಗಳನ್ನು ಓದುನಂಚಿನ ಅವಕಾಶ ಒದಗದು ಬೈದನು. ಪ್ರಭುಜಿ ಮಾತಾಜಿ ಅಕಲ್ನ ಸಮಯನು ಐಕೆ ಮುಡಿಪಾದ ತೀತೀರು ಅವಕ್ರೀಟ್ ಅಕ್ಲೇ ಸಲ್ಲುಂಡು ಆತ ಮಾತ್ರ ತಂದೆ ಭಕ್ತಿ ಶಾಸ್ತ್ರಿ ಪನ್ಪನ ಒಂಜಿ 2 ವರ್ಷದ ಕ್ಲಾಸ್ಗೆ ಜಾಯಿನ್ ಆದು ನನಾತ್ ಭಕ್ತಿ ಮನ್ಪನ ಭಾಗ್ಯ ನನಾತ್ ಭಗವಂತನ ಬಗ್ಗೆ ತೆರೆಯುವನ್ನ ಭಾಗ್ಯ ಒದಗದು ಬತ್ತಂಡು ಆತ ಮಾತ್ರ ತಂದೆ ಸ್ವತಃ ಭಗವಂತನ ಅವತಾರವಾಯಿನ ಚೈತನ್ಯ ಮಹಾಪ್ರಭು ಈ ಕಲಿಯುಗದ ಜನಗಳಿಗೆ ಕುರ್ನಂಚಿನ ಹರೇ ಕೃಷ್ಣ ಮಹಾಮಂತ್ರನು ದಿನನಿತ್ಯ 14 ರೌಂಡು ಪಠಿಸಿನಂಚಿನ ಭಾಗ್ಯ ತಿಕ್ಕದುಂಡು ಆತ ಮಾತ್ರ ತಂದೆ ತಿಂಗಳು ಬರ್ಪಿನ 2 ಏಕಾದಶಿ ವೃತನು ಪತ್ತೊಂದು ಭಗವಂತನ ಕೈತಲ ಆಯರ ಪ್ರಯತ್ನ ಮಂತೊಂದುಲ್ಲೆ ಈತ ಮಾತ ಆಧ್ಯಾತ್ಮಿಕ ಸಾಧನೆಗೆ ಸಹಕಾರಿಯಾಯಿನ ಇಸ್ಕಾನ್ ರಾಧಾ ಗೋವಿಂದ ಮಂದಿರಗೂ ಏತು ಧನ್ಯವಾದ ಪಂಡಲಯ ಒಂದು ಭಗವಂತನ ಕೃಪೆಟು ಪ್ರಭುಜಿನಕಲ್ನ ಪ್ರಯತ್ನಡು ಈತ ಮಾತ ಆಧ್ಯಾತ್ಮಿಕ ಸಾಧನೆ ಕಾರಣ ಆಯಿನ ಪ್ರಭುಜಿನಕ್ಲಿಗೆ ಕೋಟಿ ಕೋಟಿ ಧನ್ಯವಾದನು ಪನ್ನೊಂದು ಎನ್ನ ಈ 2 ಪಾತೆರನು ಉಂತವೆ ಭಗವಂತೆ ಮಾತೆರೆಗ್ಲ ಎಡ್ಡೆ ಮನ್ಪಡು. ಹರೇ ಕೃಷ್ಣ.